Hi friends, ಮಾತೆರೆಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಅರ್ಥ ಬಿಡ್ತಿದ ಸೊಲ್ಮೆಲು. ಇನ್ನಿತ ವ್ಲೋಗುಡು ಯಾನು ಕೆಲವೊಂಜಿ ಅಟಿಲ್ದ ಕೊನೆಡ್ ಯೂಸ್ ಆಪಿನಂಚಿನ ಟಿಪ್ಸ್ನ್ ಪೂರ ತೂಪಾವೊಂದುಲ್ಲೆ. ಎಂಕ್ ಮಸ್ತ್ ಯೂಸ್ ಆಪುಂಡು, ಅಂಚೆನೆ ನಿಕ್ಲೆಗ್ಲ ಉಂದೆನ್ ಪನ್ಕ ಪಂಡದ್ ಈ ವ್ಲೋಗುನು ಮಲ್ತೊಂದುಲ್ಲೆ. ಉಂದೆನ್ ಟ್ರೈ ಮಲ್ಪಲೆ. ಅಂಚೆನೆ ಎನ್ನ ವ್ಲೋಗುನು ಫಸ್ಟ್ ತೂಪಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಈ ಟಿಪ್ಸ್ ನಿಕ್ಲೆಗ್ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ದಾದ ಮಲ್ಪೊಡು ಗೊತ್ತುಂಟುಲೆ. ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಇತ್ತೆ ಎಂಕುಲು ಫಸ್ಟ್ ದ ಟಿಪ್ಪನ್ ತೂಕ ಬಲೆ. ಇತ್ತೆ ಎಂಕುಲು ಫಸ್ಟ್ ದ ಟಿಪ್ಪನ್ ತೂಕ. ಮಾತೆರ್ನ ಇಲ್ಲರ್ ಕರೆಂಟ್ ಪೋಂಡ ಕ್ಯಾಂಡಲ್ ಪೊತ್ತಾವರ್. ಆಂಡ ಪೊತ್ತಾಯಿ ಪೆಟ್ಟಿಗೆ ಐತ ನೀರು ಪೂರ ಬೋರ್ದು ನೆಲ ಪೂರ ಗಲೀಜಾಪುಂಡು. ಐಕೊಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಕ್ಯಾಂಡಲ್ನ ದಿಯರೆನೆ ಸ್ಟ್ಯಾಂಡ್ ಪೂರ ಬರ್ಪುಂಡು. ಆಂಡ ಮೂಲು ತೂಲೆ, ನೆಕ್ಕ್ 20 ರೂಪಾಯಿ ಕೊರ್ತೆ ಯಾನ್. ಮಣ್ಣುದ ಐಕ್ ಯಾನ್ ಪೇಂಟ್ ಪೂರ ಪಾಡ್ದು ಡಿಸೈನ್ ಪೂರ ಮಲ್ತ್ದೆ ಯಾನ್. ಶೋಕ್ ತೋಜುಂಡು ತೂಲೆ. ಅವ್ಲು ತೋಜೊಂದುಂಡು. ಮಣ್ಣುದ, ಮಣ್ಣುದಂದ್ ಗೊತ್ತೇ ಆಪುಜಿ. 20 ರೂಪಾಯಿ ಕೊರ್ತೀನಿ. ಐಟ್ಲ ಇಂಚ ದೀವೊಲಿ. ತೂಲೆ, ಶೋಕ್ ತೋಜುಂಡು ಟೇಬಲ್ದ ಮಿತ್ತ್ ಪೂರ ದೀನಗ. ಅವೆಲ್ಲ ಕನೆರೆ ಆಪುಜಿ, ಐಕ್ಲ ಕಾಸು ಕೊರೊಡು ಪಂಡ ಕುಡೊಂಜಿ ಟಿಪ್ಪುನು ಯಾನ್ ಪನ್ಪೆ, ತೂಲೆ. ತಿಪ್ಪಿ ಉಂಡು ಮಾತೆರ್ನ ಎಲ್ಲ ಇಲ್ಲಡ್ಲ. ತಾರಾಯಿ ಪೆರೆ ಬೊಕ ತೆಪ್ಪಿ ಉರಿ ಉಂಡು. ಆ ತಿಪ್ಪಿಡ್ ನಿಕುಲು ಕ್ಯಾಂಡಲ್ನ ಪೊತ್ತಾದ್ ಅಂಟಾಲೆ. ಯಾನ್ ಮೂಲು ತೂಪಾವೊಂದುಲ್ಲೆ, ತೂಲೆ. ಕ್ಯಾಂಡಲ್ದ ನೀರುನ ಐಕ್ ಪಾಡ್ದ್ ಅಂಟಾಂಡ ಉಂತುಂಡು. ಇತ್ತೆ ಕ್ಯಾಂಡಲ್ ದೀಯರೆ ಸ್ಟ್ಯಾಂಡ್ ಆಂಡ್ ತೂಲೆ. ಆಂಡ ಕ್ಯಾಂಡಲ್ ಪೊತ್ತು ಪೊತ್ತುದು ತಿರ್ತ್ ಬತ್ತುದು ತಿಪ್ಪಿ ಪೂರ ಪೊತ್ತುಂಡು ಪಂದ್ ಪೋಡಿಗೆ ಆಂಡ ಐಕ್ ಒಂಚೂರು ನೀರು ಪಾಡ್ಲೆ. ಒಂಚೂರು ಯಾವು. ಇತ್ತೆ ತೂ ತಿರ್ತ್ ಬತ್ತುಂಡಲ ತನ್ನಾತಿಗೆ ಆಫ್ ಆಪುಂಡು. ಈ ಟಿಪ್ಸ್ ನಿಕ್ಲೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ಇಷ್ಟ ಆಂಡ ದಾದ ಮಲ್ಪೊಡು ಗೊತ್ತುಂಟುಲೆ. ಲೈಕ್ ಮಲ್ಪಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರಿಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಇತ್ತೆ ನಮ್ಮ ಮೂಜಿನೆತ ಟಿಪ್ ತೂಕ. ಮಾತೆರ್ನ ಇಲ್ಲಡ್ಲ ನಿಕುಲು ಪೇರ್ ಬೆಚ್ಚ ಮಲ್ಪುವರ್. ಬೆಚ್ಚ ಮಲ್ತುದು ಪೇರೆನ್ ಪೂರ ದೆತ್ತಿ ಬೊಕ್ಕ ಆ ಬಾಜನ ದೆಕ್ಕುನು ಪಂಡ ಮಲ್ಲ ಬಂಗ, ಕಿರಿಕಿರಿಲ್ಲವು. ತೂಲೆ, ಸೈಟ್ ಪೂರ ಪತ್ತುದುಂಡು. ಅವೆನ್ ಪೂರ ದೆಕ್ಕುನಗ ಸ್ಕ್ರಬ್ಬರ್ ಪೂರ ಅಂಟುಂಡು. ಅವು ಕುಡಲ ನರಕ ಆಪುಂಡು. ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್. ಅವೆನ್ ದೆಕ್ಕೊಚಿ. ಆ ಬಾಜನೊಗೆ ನಿಕುಲು ಒಂಜಿ ರಡ್ಡ್ ಸ್ಪೂನ್ ದಾತ್, ಪಂಡ ರಡ್ಡ್ ಕಪ್ ದಾತ್ ಗೋದ್ದ ಪೊಡಿನ್ ಪಾಡ್ಲೆ. ಒಂಚೂರು ಉಪ್ಪು ಪಾಡ್ಲೆ. ಒಂಚೂರು ನೀರು ಪಾಡ್ದ್ ಚಪಾತಿದ ಬಂದನ್ ಮಲ್ಪೊಡು. ಪಂಡ ಚಪಾತಿ ಎಂಚ ನಿಕುಲು ಮಲ್ಪುವರ್ ಅಂಚೆನೆ ಮಲ್ಪುಲೆ. ಅಪಗ ಐಟಿತ್ತಿನ ಪೇರ್ದ ಉಂದು ಪೂರ ಚಪಾತಿಗ್ ಆಪುಂಡು. ಅವು ಚಪಾತಿಲ ಎಡ್ಡೆ ಆಪುಂಡು ಬೊಕ ಟೇಸ್ಟ್ ಲ ಆಪುಂಡು. ತೂಲೆ, ಏತ್ ಕ್ಲೀನ್ ಆಂಡ್. ಇತ್ತೆ ನಿಕ್ಲೆಗ್ ಆರಾಮಡೆ ಉಂದೆನ್ ದೆಕ್ಕೊಲಿ ಬಾಜನನ್. ಅಂಚಿ ಚಪಾತಿಲ ಆಂಡ್, ಮೂಲು ಬಾಜನಲ ಕ್ಲೀನ್ ಆಂಡ್. ಉಂದು ಎಡ್ಡೆ ಟಿಪ್ಸ್ ಅತೆ? ಅಂಚೆನೆ ನಿಕ್ಲೆಗ್ ಚಪಾತಿ ಮಲ್ತಿಲೆಕಲ ಆಂಡ್, ಬಾಜನ ಕ್ಲೀನ್ ಆಯಿಲೆಕಲ ಆಂಡ್. ಚಪಾತಿಲ ಏತ್ ಸುಲಭಡ್ ಸ್ಮೂತ್ ಸ್ಮೂತ್ ಆಂಡ್ ತೂಲೆ. ಇತ್ತೆ ನಿಕ್ಲೆಗ್ ಕುಡೊಂಜಿ ಟಿಪ್ ಪನ್ಪೆ. ಈ ಚಪಾತಿದ ಬಂದನ್ ಮಲ್ತಿ ಬೊಕ್ಕ ನಿಕುಲು ಅವೆನ್ ಇತ್ತೆ ಕಾಂಡೆ ಮಲ್ತರ್ಡ ರಾತ್ರೆಗ್ ಅವು ಒಂಥರ ಡ್ರೈ ಡ್ರೈ ಆಪುಂಡು. ಐಕ್ ನಿಕ್ಲೆಗ್ ಒಂಜಿ ಟಿಪ್ಸ್ ಪನ್ಪೆ. ಐಕ್ ಎಣ್ಣೆ ಇಜ್ಜಿಡ ನೆಯ್ನ್ ಫುಲ್ಲು ಮುಟ್ಟಾವೊಡು. ತೂಲೆ, ಯಾನ್ ಎಂಚ ಮುಟ್ಟಾವೊಂದುಲ್ಲೆ ಅಂಚೆನೆ ಮುಟ್ಟಾವೊಡು. ಎಣ್ಣೆ ಇಜ್ಜಿಡ ನೆಯ್ ಮುಟ್ಟಾಯಿ ಬೊಕ್ಕ ಅವೆನ್ ಒಂಜಿ ಮುಚ್ಚಳ ಮುಚ್ಚಿದ್ ನಿಕುಲು ಫ್ರಿಜ್ ದುಲಾಯಿ ದೀವೊಲಿ. ಉಂದೆನ್ ಏಪ ನಿಕ್ಲೆಗ್ ಚಪಾತಿ ಮಲ್ಪೊಡು ಅಂದ್ ಆಪುಂಡು ತೂಲೆ, ಅಪಗ ಮಲ್ತ್ಂಡ ಎಡ್ಡೆ ಚಪಾತಿಲ ಆಪುಂಡು, ಸ್ಮೂತ್ಲ ಆಪುಂಡು. ಉಂದೆನ್ ಟ್ರೈ ಮಲ್ತೂಲೆ. ಇತ್ತೆ ಐನನೇತ ಟಿಪ್ ತೂಕ. ನಿಕುಲು ಚಪಾತಿ ಮಲ್ಪುವರ್. ಚಪಾತಿ ಮಲ್ಪುನಗ ಐತ ಅಡಿಟ್, ಪಂಡ ಮಣೆತ ಅಡಿಟ್ ಒಂಜಿ ಕುಂಟು ಪಾಡ್ಲೆ. ಅಪಗ ಚಪಾತಿದ ಪೊಡಿ ಪೂರ ಐಟೇ ಬೂರುಂಡು. ಕೌಂಟರ್ ಟಾಪ್ನ್ ನಿಕ್ಲೆಗ್ ಕ್ಲೀನ್ ಮಲ್ಪೆರೆ ಸುಲಭ ಆಪುಂಡು. ಎನ್ನ ಇತ್ತೆ ಚಪಾತಿ ಲಟ್ಟಾದ್ ಕೈತುದು ಪೂರ ಆಂಡ್. ಇತ್ತೆ ಪ್ಲೇಟ್ ಪಾಡ್ಂಡ ಅವು ಗಟ್ಟಿ ಆಪುಂಡು. ಐಕ್ ಒಂಜಿ ಟಿಪ್ಸ್. ಇಂಚಿಂದ ಮೈಕ್ರೋವೇವ್ ಸ್ಟ್ಯಾಂಡ್ ಇತ್ತ್ಂಡ ಐಟ್ ಪಾಡ್ ದೀಲೆ. ಇಜ್ಜಿಂಡ ಇರ್ಕೆ ಮಿನಿ ಇತ್ತ್ಂಡ ಐಟ್ ಪಾಡ್ಲೆ. ಮೆತ್ತನೆನೆ ಉಪ್ಪುಂಡು ಏತ್ ಪೊರ್ತಾಂಡಲ. ಬೊಕ್ಕ ಇತ್ತೆ ಚಪಾತಿದ ಮಣೆನ್ ಪೂರ ದೆತ್ತಿ ಬೊಕ್ಕ ಇಂಚ ಕ್ಲೀನ್ ಮಲ್ಪುಲೆ. ಏತ್ ಪೊರ್ಲು ಉಂಡು ತೂಲೆ. ದಾಲ ರಡ್ಡ್ ರಡ್ಡ್ ಬೇಲೆ ಇಜ್ಜಿ. ಇತ್ತೆ ಚಪಾತಿಲ ತೂಲೆ, ಏತ್ ಮೆತ್ತನೆ ಉಂಡು. ಈ ಟಿಪ್ಸ್ನ್ ಪೂರ ತೂಯರತ್ತ ನಿಕುಲು? ಈ ವ್ಲೋಗ್ನ್ ಯಾನ್ ಇಡೇನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತ್ ತೂಯಿನೆಕ್ ಮಸ್ತ್ thanks. ಸೊಲ್ಮೆಲು.